ಮೊಕ್ಲ ಮಿಲೆಕ್ಸ್ ದಾಕಲ ಪೊಸತ್ತಾಯಿನಿ ಮೊಲ ಯಾನೆ ಬಾಳ ಆತು ಪೋದು ಕೋರ್ದೋನ ಸುಡು ಉಂಪ ಬಕ್ಕ. ಎಂಕ್ಲ ಪಕ್ಕದ ಊರ್ಡೆ ಎಂಗೇಜ್ಮೆಂಟ್ ಇಲ್ಲ ಒಲ್ಲೊಂದು ಗೊತ್ತಿಜ್ಜಿ ನಾಡೊಂದು ಅಲ್ಪ ಒತ್ತಿ ರಂಡ. ಎಂಚಾತನ್ ಚಿಂಟು ಅಂದು ಇವಾನೆ ಮಲ್ಲಾತನ್. ಗೋಣಿ ಆತಂದ ಐದಲ್ಲ ಎಂಕ್ಲ ಲೇತ ಬಾಯಾರ ಅಲ್ಲ. ಪಾತ್ರ ಬಂದ. Hi guys, welcome back to my YouTube channel. ಇನಿ ಒಂಜಿ ಸಂಡೇ ಎಂಗೇಜ್ಮೆಂಟ್ ಪಾರಂಡು ಜನನಿಲ್ಲಲೆ ನಾನೈತೆ ಇದೊಂಜಿ ಡ್ರೆಸ್ ಬೋರ್ಡ್ ಒಂದು ದೆತ್ತೊಂದುಲ್ಲ. ಓ ಒಂದು ಓಡಾಯ್ತು. ಓ ಅಂತೆ ಅವು ನೀ ಕಾಪುನಂಡ ಗೊತ್ತಿಜ್ಜಿ ಹಂಗೆ ಟೈಟ್ ಅವನ ಚಲೋ ಇಂಚ ಅರ್ಧರೆ ಪೈಪ್ ಕುಡದಿಲ್ಲ ನೀರಿಚ್ಚಿ. ನಾನೈತೆ ರಡ್ಡು ದಿನ ಫುಲ್ ಅಪ್ ನಾನು ಅರ್ಧರೆ. ಈ ದಿನ ಸರ್ ಡ್ರೆಸ್ ಆಡ್ದು ಎನ್ನ ದೂರ ಇನ್ನು ಆಜೋಕಲ್ ಫುಲ್ ಉಂಟು. ಡ್ರೆಸ್ ಓಬೋ ಕುರ್ತಾ ಸೆಟ್ ನೆಟ್ ಅದು ತೀರ್ಪಾಡಿಯ. ಎಣ್ಣೆ ಎಣ್ಣೆ ಎಣ್ಣೆ. ಎಣ್ಣೆ ಹಚ್ತಾವ ಆಯ್ತಿಲ್ಲ. ಅಯ್ಯೋ ಬನ್ನಿ ಅವ್ವ ನಿಕ್ ಟೈಟ್ ಆಪ್ ನಾನು ಡೌಟ್ ಎಂಕ ಕೆಂಪುದ ದೇವಣ್ಣ ಇಂಕ್ ಟೈಟ್ ಉಂಟು. ಏನ್ ಬಚ್ಚಿನಿಯಾ 55 ಇತ್ತೆ 50 ರಡ್ಡ ಆಯ್ತು ಕೊಡಗಿರ ತೂಕ ರಡ್ಡಿಗಿಲ ಬಚ್ಚಿಯನ್. ಶಾಲೆ ಹೋದಾ? ಕಾಲೇಜಿಗೆ ಹೋದು. ಕಾಲೇಜಿಗೆ ಹೋದ. ತೂಕ ಎಂಚ ತೂಕ. ಇತ್ತೆ ವರಸರ ನೀರಿಜ್ಜೆ ದಾದ ಅಂತ ಅವು ಅಂತ ಪೂಜಿ. ಸನ್ಯಾಸಿಯಾದಗನಿಗೆ ನನ್ನ ಹೆಸರಟಿಗೆಲ್ಲ ಹೋತು. ಕಂಚಾಯ್ ಇಸ್ತಿರ ಇಂದು ಪಾತು ಓಡತಿ ದೇವಣ್ಣ ಟೈಟ್ ಅನ್ನು ದೇತೆ ಬರೋದು ಅದ ಇಜನ ರಡ್ಡು ಬಾತು ಆಪನೇನು ಪಾಡುಂದಲ್ಲ ಅಂದ. ಅದು ಪಾರ್ದೆ ತೂವರ ಮೂಲೆ. ಈಗ ಉದಾಸೀನ ಆಪುಂಡು ಯಾನೋ ಪಾಡು ನೀ ಎಂಡ ಅಂಜಿಜ್ಜಿ. ಆಯ್ತಾ ಹೋಗೋಣಪ್ಪ ರಡ್ಡು. ತೇನು ಹೋಗಿ. ನಾನು ಈ ಡ್ರೆಸ್ ಪಾಡುವೆ ಅಲ್ಲಿ ಕೆಂಪು ಡ್ರೆಸ್ ಪಾಡಲ್ಲಿ ಮಧ್ಯಾಹ್ನ ಟೆಂಪಲ್ ಗುರು ಕೆಂಪುದ ಪಾಡು ಜೀರತ ಅಂದತ. ಪೂರ ಮನ್ಪೇರು ಗೊತ್ತುಂಡ. ಕೆಂಪು ಶೋಕಕ್ಕೆ ಕೆಲವರಿಗೆ ಇಷ್ಟಗೆ. ಎಂಕ್ಲ ಇಷ್ಟ ಕೆಂಪು. ಏನು ಪಿಂಟಾವ್ ನೋಡಿ ಆ ಇಸ್ತಿರು ಆಡೋಡವು ಬಿಡವಕ್ಕ ತುಲೆ ಇಂದು ಜೋಕ್ಲೆ ಕೊರ್ಪುನ ಮೊಕ್ಲ ಮಿಲೆಕ್ಸ್ ದಾಕಲ ಪೊಸತ್ತಾಯಿನಿ ಮೊಲ ಅನ್ನೊಂದಿಲ್ಲ ಯಾನೆ ಬಾಳ ಆತು ಅರೆ ಪರ್ರ ಪರ್ರ ಆಸಪುಂಡು. ಫುಡ್ ಗೊತ್ತಲ್ಲ ಅಂಗನವಾಡಿ ಹಿಡಿತು. ಹಾ. ಅವ್ಯಾ. ಗೊತ್ತಾನೆ ಇಂದು ಏನ ಪಂಡ ರಕ್ಷಕನ ಬಾಲೆ ಕೊರ್ಕ ಪಂತ್ ತೂಕ ಇಂಚ ಮನ್ಪುನಿನ್ ತೂಪಾವೆ ಬೊಕ್ಕ ನಿಕ್ಲೆಗ್ ಎಂಕ್ಲು ಎಂಗೇಜ್ಮೆಂಟ್ ಪೂರ ಪಿದಾಡೋಡು 12 ಗಂಟೆ ಪೋಪುನಿ ಮಲ್ಲ ಸುಮಾರು ಪೊರ್ತು ಆ ಈತ ಪೋಯ್ಬಿಟ್ಟಿಗೆ ಪಿದಾಡುವೆ ಯಾನ ಒಂಚೂರು ಬೇಲೆ ಉಂಡು ಅಯ್ಯಕ್ಕ ಪಿದಾಡುವೆ. ಸುಮಾರು ಕೊಡ್ತು. ಆಲ್ ಬೇಗ ಬರ್ಪರ್ ಗೈಸ್ ಎನ್ನನೆ ಲೇಟ್ ಆಪುನಿ ಇಂಚ ಬರ್ಪರ್. ಬಾಯ್ ಗೈಸ್, ಎಂಕ್ಲು ಪಿದಾಡಿಯ ನಿಮ್ಮಲ್ ಪುಚ್ಚಲ್ ಜೈದ ಅಂದ ಅಲ್ಲ ತುಳಿಗೆ ಎಂಚ ಸೋಜುನಿ ಎಂಕ್ ಎಡ್ಡೆನೆ ತೋಜುಜಿ. ಬೈ. ಸತ್ಯ ಶೋಕ. ರೈಲು ಬಿಡ್ಪುಣ್ಯ. ರೈಲ್ ಎಂಚಿನ ಯಾನ್ ಸತ್ಯ ಬನ್ನಿ ಆಯ್ತಾ ಕಾಮೆಂಟ್ ಮನ್ಪಾಡು ಏರಂಡಲ ಸೋಕ್ ತೋಜುಜಾ. ಈ ಪನ್ಯ ಕಾಂಡತ. ಅಂಚ ಇಂಗ್ಲಿತ್ ಪೋಪ ಎಂಗೇಜ್ಮೆಂಟ್ಗ್. ನಮ್ಮ ಫೋನಾಗ ಏರ್ಲಿಪ್ಪ ಇರತ್ತ 12 ಗಂಟೆ 12 10. ಜುಮ್ಕಿ ಬರ ಏರ್ಲ ದೀಪುಜಿ. ಎಂಕ್ ಇಷ್ಟ ಇಜ್ಜಿ. ಎಂಕ್ಲ ಇಷ್ಟ ದೀಪ ಅಂಚ. ಇಷ್ಟ ಜುಮುಕಿ ಎಂಕ್ ಎಲ್ಲೇ ಬೋಡು ಎಂಕ್ ಎಲ್ಲೇ ಬೋಡು ಜುಮುಕಿ ಮಾತ. ಸೀರೆ ತುತ್ತಿಯಣ್ಣ ಓಕೆ. ಹಾ ಸೀರೆ ತುತ್ತನ ಬೋಡು ಯಾನ್ ತಿಂಚಿನ ದೀಪುನಿ ಅಭ್ಯಾಸ ಆತನಿಗೆ ರೌಂಡ್ದ ಇಲ್ಲ. ಸೇಮ್ ಎಂಕ್ಲ ಅಣ್ಣ. ಗೈಸ್ ಒಂಜಿ ಪೋದು ಕೋರ್ದೋನ ಸುಡು ಉಂಪ ಬಕ್ಕ. ಒಯ್ನ ಬಿಡೋರ್ಚಿ ಎಂಗ್ಲೆ ಅರೆ ತಿಕ್ಕನ ತಿಕ್ಕನ ಪನ್ಪೇರು ಏಪಲ. ಹಾ ಇಂಚ ಪೂರ ಪಾತೇರು ತಿಕ್ಕನ ಎಂಕ್ಲುಂಡತೆ ಏರ್ ಲೆಪ್ಪಡು ಎಂಕ್ಲ ಕ್ಲೋಸ್ ಇತ್ತದು ಒಂಜಿ ಎಡ್ಡೆಡ್ ಪಾತೇರು ಎಡ್ಡೆಡ್ ಲೆತ್ತುಂಡ ಪೋಪ ಎಂಕ್ಲೆ ಒಂಜಿ ಸರ್ತಿ ಪಂಡಲೆ ಅವನು ತಿಕ್ಕನ ಪಾತೇರು ಇರತ್ತ ಅಂಚಿನ ಕೆಳಕ್ಕೆ ಪೂರ ಪೋಪ ಕೆಲವು ಜನ ಮನಿ ಪೂಜೆ ಇರತ್ತ ಅಂಚಿನಕ್ಲಿ ಇತ್ತ ಇಲ್ಲದಾಕ್ಲಿ ಕನತ್ ಕಾಕತ್ ಕೊರ್ಪೇರು ಬಾಕಿ ದಾಕ್ಲಿ ಮನಿ ಪೂಜೆ ತಿಕ್ಕನಲ್ಲ ಪಾತೇರು ಜನ ಅಂಚಿನ ಫಂಕ್ಷನ್ ಎಂಕ್ಲೆ ಮನಸ್ಸೆ. ಒಂಜಿ ಚೂರು ಮೋಕೆ ಎಡ್ಡೆಡ್ ಬಂದೆ ಮನಸ್ಸಿಪ್ಪು ಪೋಯ್. ಖುಷಿ ಆಪುಂಡು. ಬೊಕ್ಕ ಭೇದ ಅಂದ್ ಭೇದ ಭಾವ ಮನ್ಪುಜಿ ಎಂಕ್ಲೆ ಪಾತೆರ್ ನಾನು ಎಡ್ಡೆ ಇತ್ತಂಡ ಪೋಪ ಅಂಚ. ಇನ್ನಿತ್ತು 4 ಗಂಟೆ ಎಲ್ಲ ಇತ್ತು ನಾಲ್ಕು ಬದುಕು. ಅಂದ್ ಅಂಚ ಗೈಸ್, ಎಂಕ್ಲೆ ಅವಸ್ಥೆ ಗೊತ್ತುಂಡ? ಎಂಕ್ಲ ಪಕ್ಕದ ಊರುಡೆ ಎಂಗೇಜ್ಮೆಂಟ್. ಇಲ್ಲ ಒಲ್ಲೊಂದು ಗೊತ್ತಿಜ್ಜಿ, ನಾಡೊಂದು ಅಲ್ಪ ಒತ್ತಿ ರಂಡಾಳ್ದ ಮನನೆಟ್ ಸ್ಟ್ರೈಟ್ ಪೋಯಿ ತೂಕ ತಿಕ್ಕುಣ ಅಂದು. ಎಂಕ್ಲೊಂಜಿ ವಾ ಮಂಗನಕ್ಲಿಯ ಒಂಜಿ ಪಿದಾಲ್ನಿ ಮಾತ ಮಾತ ಜಲ್ಸ್ಡ್ ಓಲೊಂದು ಗೊತ್ತಿಜ್ಜಿ. ಆಡ ಕೋಡೆ ಮೆಸೇಜ್ ಅಂತ ಕೇಂದುಂಡಲ ಆತು ಅಲ್ಲೇಜ್ ಪೋಯ್ ನಾಡೊಂದು ಅಂತ ಪೋಪ. ಎಂಕುಲು ಎಂಚಾಂಡ ನಾಡೊಂದು ಏನಲ್ಲಿ ಎಂಚಾಂಡ ಬತ್ತ ಅಲ್ಪ ಗಾಡಿ ದೀದು ಅಂದು ಸತ್ತಬೋದು ಇಂಚಿ ಬತ್ತೀನಿ. ನಾನೊಂದು ಸರ್ತ ಬತ್ತು, ಒಂದು ಸರ್ತ ಬೋದು. ಸುರಾಂಗನಿ. ಗೈಸ್, ಎಂಕಲ್ನ ಮನಸ್ಸ ಉಂಡು, ಮನಸ್ಸುಂಡು ದಿಲ್ಲಡೆ ಪೋಪ. ಆಡಂಬ ಇದ್ದಾರೆ ಖಾಲಿ ಆಪುಂಡು. ನಂದು ಎನ್ನ ಆಪುಂಡಿತ್ತೆ ಸೆಕೆ ಅವನು ದಾಲ್ದುಲೆ ತೊಲ್ಲೊಂದುಲ್ಲ. ಎನ್ನಾನ್ ಖಾಲಿ. ಪೋನ ಸಾದ್ ಬತ್ತದ ಮೂಲು ಬತ್ತ ಫ್ರೂಟ್ಸ್ ದೇತೊನರೆ. ಎಂಕ್ಲ ರಾಯ್ಡ್ ಒಂಜಿ ಫ್ರೆಶ್ ಉಂಡು, ಫ್ರೆಶ್ ಡೇ ಫ್ರೆಶ್ ಫ್ರೂಟ್ಸ್ ದಾದ ಉಂಡು ತುಕ. ರಕ್ಷಕನಡೆ ಪೋಂದಿಲ್ಲ. ಮಸ್ತ್ ಟೈಮ್ ಆಂಡ್. ಹೊರ ತೂಕದ ಆಸೆ ಉಂಡು. ಇತ್ತೆ ಲೆಕ್ಕ ಹೊಡ್ಬೋದು. ಆರ್ ರಚ್ಚು ಒಂದು ಲೆತ್ತುಂಡೆ ಕೊಂಡು. ಹೊಲಂಗಿ ತಿರ್ತು ಜತ್ತೊಂದುಲ್ಲ ಅಲ್ಲ ಇತ್ತೆ ಹೋಪಾಲು. ಅಲಾ ಉಲ್ಲೇರಿಯಾ. ಡೇ ಏನ ಬರ್ತಡೇ ಇರೆಗ್ ಐಸ್ ಕ್ರೀಮ್ ನಿಮಗೆ ತಿನ್ನೊಂದುಲ್ಲೇರು. ಮಸ್ತ್ ಟೈಮ್ ಆಯ್ತು ಇಂಗೊಲ್ ತಿಕ್ಕಿನಿ. ಆಡಪ್ಪ ಬಾರಿ ಅಡ್ರೆಸ್. ನಿಶ್ಚಾರ್ ಕುಲ್ಲೆ ಕುಲ್ಲೆ ನಿ ಈರ್ ಕೊಲ್ಲೊಲಿ ನೆಟ್ ಅದೇ ನೆಟ್ ಬೇರೆ ಕೊಲ್ಲೊಲಿ. ಎಂಕಲ ಸಟ್ಟಾಪ್ ನಿಕ್ಕಲ ಸಟ್ಟಾಪ್. ಎಂಕ ಬಂದು ಈರ್ ಏತ್ ಕೆಜಿ ಇಲ್ಲರ್? ಈರ್ 30 ಕೆಜಿ, ಯಾನ್ ನಲ್ಪೊಲ್ಲೆ. ಜಾಸ್ತಿ ಆತುನ್ನಿ ಜನ. 45 ಆಜಿಲ್ಲೆ 40. ಯಾನ 55ಉಲ್ಲೆ. ಇಜ್ಜಿ ಇಜ್ಜಿ, ಯಾನ್ ಪಕ್ಕಡೆ ಅನ್ನಿ 40 ಆಜಿಲ್ಲೆ. 55.6. ಓಲು ದಾದ ಪೊಕ್ಕಡೆ. ಸ್ಕೇಲ್ ಉಂಡಾ ಇತ್ತೇನೆ ದುಕಾನ್. ಕೇಳ್ಡಾ ಪುಜಿ. ಬೊಗೋಯ್ತು. ಗೈಸ್, ಮುಲ್ತಿಲಿ ಏತು ಪೊರ್ತಾಂಡ ಪಾಪ ಚಿಂಟು ಜೈದ್ದೆ ಅಂಚ ಲಕ್ಕ ಒಂದ ಏನ ಒಂಜಿ ಮಿಲೆಕ್ಸ್ದ ವೀಡಿಯೋ ಈಲ ಫಾರ್ಚೂರ್. ಕಡಕ್ ಅಂದ್ ಬೊಕ ನಿಕ್ ಪುರ್ಸತ್ ಆಪುಜ ಇತ್ತೆ ಮಂತಿ ಇಟ್ಟತ ಬೊಕ ಐತಾರ ಬರೋಡತ. ಚಿಂಟು ಲಕ್ಕಿ ಆಗಿ ಚೂರು ಜ್ವರಾಗೆ ಐಕಿತೆ ಮಿಲೆಕ್ಸ್ ಕೊರ್ಕ ಸ್ಟ್ರಾಂಗ್ ಮನ್ಪುಂಡು. ಇಲ್ಲಿ ಮೇನ ಸೈಕಲ್ ಪೋಂದಿಲ್ಲಿ ಈ ಬೊಕ ತೂಲವ ಅಮ್ಮನ ಯೂಟ್ಯೂಬ್ ಹಾಂ ವಿಡಿಯೋ ಹಾಂ ತೂಪಿಗೆ ಪೋಯರು. ನಾವು ఒక ಸೈಕಲ್ ಪೋಯವಾ ರಾಯ್ಗ್ ರಾಯ್ಗ್ ಬೊಡ್ಚಾ ಬೊಕ್ಕ ತೂರು ಪೋಯಿ ಜಾಲ್ಡೇನೆ ಯಾವ ಜಾಲ್ಡೇನೆ ಪರತ್ ಸೈಕಲಾ. ಹಾಂ ಯಬ್ಬೋ, ಎಡ್ಡೆ ಸೈಕಲ್ ಅಲ್ಲ ಜನ ಜಾಲ್ಡ್ ಹೋಯ್ತು ಗೊಬ್ಬು ನಾವು ಉಲಾಯಿ ಗೊಬ್ಬು ನಾವು ಬಲ ಚೂರು ನೀರು ಕೊಟ್ಕೊ. ರಡ್ಡೆ ಚಮಚ, ಒಂಜಿ ಚಮಚ ಯಾವದಾ? ಗೈಸ್, ಒಂದು ಈತ್ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಮಂತಿಪ್ಪೆರತ ಮಿಲೆಟ್ಸ್. ಇಂದು ಜೋಕ್ಲೆನ್ ಸ್ಟ್ರಾಂಗ್ ಮನ್ಪುಂಡು, ಅಂಚನೆ ಆಕ್ಟಿವ್ ಆದಿಪ್ಪೆರೆ ಹೆಲ್ಪ್ ಮಲ್ಪುಂಡು. ಗೈಸ್, ತುಳಿ ಮಿಲೆಟ್ಸ್ ಮಂತೊಂದುಲ್ಲ ಅಲ್ಲಿ ಕುಂದವ. ಹಾಂ ಯಾವ ಗೈಸ್, ಅದೆಲ್ಲ ವಡೆ ಉಂಟೆ. ಬಾಯ್ಲ್ ತಾಂಡ. ಇದು ಇಂಚಾಂಡು. ಹಾ, ಯಾರು ಬಾಯ್ಲ್ ಅನ್ನ. ಪಾಯಸ ಕಾಣು. ಜನ ತಿಂತಾರೆ. ಬೆಚ್ಚನ್ ಬೆಚ್ಚನ್ ಮುಟ್ಟೊಚ್ಚಿ ಬೆಚ್ಚನ್. ಎಂಕ್ ಎಕ್ಸ್ಪೀರಿಯನ್ಸ್. ಬೇಕಾರ್ದು ಬೋಂಡಲಿ. ಕ್ಲೀನ್ ಕ್ಲೋನ್. ಅವ ರಪ್ಪುಚಿಡಿ ಹೇಗದ? ಅಂದೇನು ಸ್ಪೂನ್ ಚೂರು ಪತ್ತೋನಿಯ ಅಂಚೆ ಅನ್ಪು, ಚೂರು ಪತ್ತೋನ ಅಂಚನೆ. ಈ ರಪ್ಪ ರಪ್ಪ ಹೆಚ್ಚಿ ತಿರ್ಗವೇನು? ಅರಪ್ಪ ಅವರಪ್ಪನ. ಎಂಚಾತನ್ ಚಿಂಟು ಅಂದು ಇವಾನೆ ಮಲ್ಲಾತೇನ್ ಅಂದು. ವರುವಂಡ ಬಾಲ. ಶಾಲೆ ಗೊಪ್ಪೆ. ಅವು ಪೇರಿಜ್ಜಂಡ ತಪ್ಪು. ಅಲೆ ಗೊತ್ತು. ಬನ್ನೆನ್ಯಾರ ಪೂಜೆ ಸಿಂಟು. ಈ ಕಾತುಗುಳ್ಳಡತಿ. ಈ ಇತ್ತರಿക്കുന്നു ಕಾತುಗುಳ್ಳುಡವು. ಒಂದು ಟೇಸ್ಟ್. ರಪ್ಪಡ. ಅಂದ್ರೆ ನಮ್ಮ ಕಣ್ಣಲ್ಲ ಜೋಕ್ಲಿ. ಅರತ್ತೀಜಿಗೆ ಬೆ. ಲೋಟೆಡ್ ಕೊಡ್ತಾಳೆ ಮಾರೆ. ನನ್ನ ಜೋಕ್ಲಿ ಸಾಕು ನಂಗೆ. ಆತು ಪಾಪ, ಲೋಟೆಡ್ ಕೊಡ್ತಾ ಯಾಕೆ ಬಂಗ ಒಂದುಂಟು. ಸ್ವೀಟ್ ಜಾಸ್ತಿ ಅಣ್ಣ. ತಂಗಿ ಆತನ ತುಳು ತಂಗಿ. ನಂಗೆ ಈಗ ಅರ್ಧ ತಗೊತ್ತ. ವಾಷಿಂಗ್ ಮಿಷಿನ್ ಎಲ್ಲ. ಮಿಷನ್ಗೆ. ಅಂಚೆ ದಿನಕ್ಕೆ ಮೂಜಂಜಿ ಹಬ್ಬ. ಬೊಕ ದಿನ ಕೊಂಜಿರಡ್ಡ. ಗೈಸ್, ಎಂಗಲ್ ಪೋಪ ಗೊಬ್ಬೊಂದ್ಲೆ ಇದು ಗೊಬ್ಬರ ಅಲ್ಲಿ ಜ್ವರತ. ಗೈಸ್, ಎಂಗಲ್ ಪೋದ್ ಬತ್ತ. ಎಂಕ್ಲೇನೆ ಒಂದು ಪಾತ್ರೆ ಬರ ಎಂಕ್ಲೆಗೆ ಎಂಗೇಜ್ಮೆಂಟ್. ಗೋಣಿ ಆತಂದ ಐದಲ್ಲ ಎಂಕ್ಲೇನ್ ಲೇತ ಬಾಯಾರೆ ಅಲ್ಲ. ಪಾತ್ರ ಬಂದ. ಮಲಕ್ಕ ಎಂಕಲ್ ಅಲ್ಪ ಪಾತ್ರೆ ಬರೋದಕ್ಕೆ ಇದು ಹಚ್ಚಿನತೆಯ ಪಾಪ ಅವಳು ಏರ್ಲೆ ಇಜ್ಜಾಣ ಆಯ್ತು. ಎಂಗೇಜ್ಮೆಂಟ್ಗೆ ವೆಜ್ ಮನ್ಪೇರೆ ಬಟ್ನಕ್ಲಾಗಲು. ಎಂಗೇಜ್ಮೆಂಟ್ಗೆ ವೆಜ್ ಇಪ್ಪುಚಿ, ನಾನ್ ವೆಜ್. ಎಂಗ್ಲಿಸ್ ಎಲ್ಲಡೆ ಪೋಪಿತ್ತ ನೆರವೇರ ಲೇಟ್ ಆಂಡ್ ಹೆಂಗಂಟೆ.